ಗಾಯಿಸಿನ ಗೊತ್ತಾಗಿಚ್ಚಿ ಸೊ ಆಂಡಲ ಪೋಡಿ ಧೈರ್ಯ ಮಾಡ್ಕೊಂಡು ಫಸ್ಟ್ ಡೇ ಎನ್ನವ ಕಾಜು ಹೊರಿಗೂ ನೀಚಿ ಧೈರ್ಯ ಮುರುತ್ತಿಚ್ಚಿ ಅತ್ತಿ ಉಳ್ಳೆ ಮೇಲೆ ಕಟ್ಟೋದು ಹಿರಿಯರ ಯಾನು ಅಷ್ಟೇ ಮಾತಾಡೋದಿಲ್ಲ ಲೇಟಾ ನಿಕ್ಕುಲೇಗ ಕೊಡ್ತಾನೆ ಇಂಕಂದತ್ತು ಮಸ್ತ್ ಹೊಸ ಹೊಸ ಪ್ರತಿಭೆ ಹಾಕ್ಲಿದ್ದು ಅವಕಾಶ ಮಲ್ತು ಕೊಡ್ತೇವೆ ಸೊ ಥ್ಯಾಂಕ್ ಯು ಸೊ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಚೋಲ್ಲರ್ ಮಾತೆಲ್ಲ ಸೌಖ್ಯ ನಂಗೆ ಯಾನಂತೂ ಮಸ್ತ್ ಸೌಖ್ಯ ಇಲ್ಲ ಎಂಕಿನಿ ಮಸ್ತ್ ಪೋಡಿಗೆ ಹೋಗುಂಡು ಎಂಕ್ ಪಂಡ ಎನ್ನ ಇನಿ ವರ್ಕ್ ಡೇ ಫಸ್ಟ್ ಸೊ ಪೋಂದುಲ್ಲ ಮಸ್ತ್ ಎಕ್ಸೈಟ್ಮೆಂಟೆಡ್ಲ ಉಲ್ಲ ಆ್ಯಂಡ್ ಆಲ್ಸೋ ಪೋಡಿಗೆ ಹೋಗುಂಡು ಫಸ್ಟ್ ಟೈಮ್ ಎನ್ನ ಡ್ರೀಮ್ ಕಂಪ್ಲೀಟ್ ಆವೊಂದುಂಡು ಸೊ ಇನ್ನು ಮತ್ತು ಆಪುನು ಇನ್ನಿತ ದಿನಟ್ ಬಂದು ಇತ್ತೆ ಮೀದ್ ಮಾತ ಬತ್ತೀನಿ ನಾನು ಸೊ ಎಂಕ್ ಓಲ್ ಅಂಗಿ ತಿಕ್ಕಿಚ ಫಸ್ಟ್ ಪಂಡ ಪ್ಯಾಂಟ್ ಇಜ್ಜಿನ ಅಂಗಿಜನ ಪ್ಯಾಂಟ್ ಒಂಚೂರು ಡೀಸೆಂಟ್ ಆಗಿ ತೋಜೋಡುಂದಂಡ ತಿಕ್ಕಿನ ಅಂಗಿ ಒಂದೊಂಜೆ ಸೊ ಫೇವ್ ಆತು ಪೋತು ನಿಂದ ಅಂಗಿ ಅಂಚಾದು ಮಸ್ತ್ ಪೋಡಿಗೆ ಒಂದುಂಡು ಗಾಯಿಸಿನ ಗೊತ್ತೊಂದಿಚ್ಚಿ ಸೊ ಆಂಡಲ ಪೋಡಿ ಧೈರ್ಯ ಮಾಡ್ತಾರೋಡು ಫಸ್ಟ್ ಡೇ ಎನ್ನ ವರ್ಕ್ದ ಈನ ನಾನು ಒಡಿಗೆ ಪೂನಲ್ಲೇ ಈನ ವರ್ಕ್ ಪೂರಲಾ ಶೇರ್ ಮಲ್ಪ ಸೊ ಲೆಸ್ ಗೆಟ್ ಸ್ಟಾರ್ಟೆಡ್ ಇತ್ತೆ ಮೀದ್ ಬತ್ತನ ಸೊ ತೂಕ ಮಸ್ತ್ ದಿನದ ಡ್ರೀಮ್ ಎನ್ನ ಇನಿ ಕಂಪ್ಲೀಟ್ ಆವೊಂದುಂಡು ಸೊ ಪೋಯ್ ಬೇಗ ಬೇಗ ರೆಡಿ ಆಕ ಇತ್ತೆ ಟೈಮ್ ಬರ್ತದೆ 16:45 ಆತನ ಎಂಕ್ ಒಂಜಿ ಮುಕ್ಕಾಲ್ದುಲ್ಲ ಕಾರ್ಲಡಿಗೆ ಪೋಡು ಸೊ ಬೊಕ್ಕ ಬರ್ತದೆ ಸರ್ ಪಿಕಪ್ ಮಲ್ಪಿರು ಸೊ ಪೋಯ್ ಅದಾಪ ನೀನಿತ್ತು ಅದು ನಿಡ್ಪೂರ ನಿಗಲ್ಟು ಶೇರ್ ಮಲ್ಪರ ಆಂಡ ಶೇರ್ ಮಲ್ಪ ಸೊ ಯಾನು ಅಂತ ಬಿಸಿ ಇಪ್ಪ ಅಂಚದು ವ್ಲಾಗ್ಸ್ ಮಲ್ಪರ ಆಪುಡ ಇಜ್ಜ ನಿಂಗೆ ಗೊತ್ತಿಜ್ಜಿ ಸೊ ಅಲ್ಲಿ ಪೇರೆಂಡಲ್ಲಿ ಇತ್ತು ನಗಲಡ ವ್ಲಾಗ್ಸ್ ಮಲ್ಪಾವೆ ವೀಡಿಯೋಸ್ ಮಲ್ಪಾವೆ ಏರ್ಲೇಜಿನ ಐ ಆಮ್ ಸೋ ಸಾರಿ ಇನಿ ಯಾನು ಲಿಪ್ಸ್ಟಿಕ್ ಪಾಡುಚಿ ಲಿಪ್ಪೋ ಪಾಡು ವರ ನೀನೊಂದು ವರ ಬಿಜ ನೇರೋಡು ಸಾಮ ಕಾಜು ಡೀನ್ ಗಾಯ್ಸ್ ಕಾಜು ಹೊರಿಯು ನೀಚಿ ದಾಯಿಗಂದು ಗೊತ್ತಿಚ್ಚಿ ಉಫ್ ಇತ್ತೆಂಕ್ ಓಡಿಗೆದದು ಗೊತ್ತಾ ಆಯ್ತು ಅಡೆಮುಟ್ಟು ಪೋನಿಗೆ ಚಿಪ್ಪು ನನ್ನ ಮೌನಿದ ಶೇಪ್ ಬಂದಿಲ್ಲ ಅದಕ್ಕೆ ಬರಲಿಲ್ಲ ಅಲ್ಲಿ ಹೋಗಿ ರೀಪಟ್ ನೀರು ಅದು ಓಪನ್ ಅಂತ ನಿತ್ತಿರುವತ್ತು ಸಿಂಕ್ ನಿತ್ಯ ಇರ್ತಲ್ಲ ಕಾಜು ಹೊರಿ ಸಿಂಕ್ ನಿತ್ಯ ಕೊಡ್ಕೊಂಡು ಇತ್ತ ಒಂಜಿ ಗಂಟೆ ಅಂಡ ಒಂಚಿ ಅರೆಕ್ಕಿದಳಿಲ್ಲ ಅದು ಆಮೇಲೆ ಸೋನ ವಿಚ್ಚಾತನೆ ಕಟ್ಬಾರ್ದು ಅಂತ ಅದೆಲ್ಲ ಬಂದು ಇಪ್ಪರು ನಾಯ್ದ ಜಾಸ್ತಿ ಪಡೋದಿಲ್ಲ ಜಾಸ್ತಿ ಪಡೋದಿಲ್ಲ ಬಂದು ಸೊ ಐಕಿತ್ತು ನಾಯ್ತು ತೋರಿಸ್ಕೊಂಡು ಹೆಚ್ಚು ಇದ್ದಲೆ ಬಹಳ ದಿನಗಳ ನಂತರ ಸೋನು ತೋರಿಸ್ಕೊಂಡು ಊಬಿದ್ದಲೆ ರೂಬಿನ್ ಕಟ್ ಪಡಿಸಿ ಅಲ್ಲಿ ಗುಡ್ ಗಲ್ ಮೂರು ಬ್ಯಾಡ್ ಗಲ್ ಅಂಚದು ನೀನು ವಾಶ್ ಮಾಡ್ಕೊ ಹೋಯ್ ಏನು ಒಂದು ವಾಶ್ ಮಾಡ್ತಾನೆ
ಮೇಲೆ ಕಟ್ಟು ಹಾಂ ಏನಿದೆ ಏಯ್ ಜಿಂಜಾಕ ಪಿಜ್ಜಾ ಪಿಜ್ಜಾ ಗುರುತಿನ ಚೀಟಿ ನನ್ನ ಗುರುತಿನ ಚೀಟಿ ಆಧಾರ್ ಕಾರ್ಡ್ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಆ್ಯಂಡ್ ಬ್ಯಾಂಕ್ ಹಾಂ ಯಾನು ಲಾಗ್ ಮತ್ತು ಹಿರಿಯರ ಯಾನು ಒತ್ತೇ ಮಾತಾಡೋದಿಲ್ಲ ನೀನು ಕುಲೇಟ ಮಾತಿರೋದಿಲ್ಲ ಪಿಜ್ಜಾ ಪಿಜ್ಜಾ ಅಂದು ಮಕ್ಕಳು ತಿರ್ಗರೆ ಬೇಗ ಹೋತಲ್ಲ ಇಲ್ಲಿ ಈ ತುಂಬ ಹೋಗ್ತೀರಿ ಅಚ್ಚನೆ ಸೊ ಮೈ ಬ್ಯಾಗ್ ಇಸ್ ರೆಡಿ ಎಲ್ಲ ತಾರೀಕು 11 ಬರುವೆ ಓಪುಣಂದು ಗೊತ್ತಾಗ್ತು ಮಾರೆ ಈಗಲೆಲ್ಲ ದೀಪಿನ ವಸ್ತು ಇತ್ತು ಉಪ್ಪುಜಿ ಬರ್ಪ ಶೂ ಪಡ್ಕ ತಿಕ್ಕನ್ ಫೈನಲಿ ಅವು ಬರ್ಪ ಏನಾಯ್ತು ನಾಡಿ ತಿಕ್ಕಿಜಿ ಹಾಂ ಏನಾಯ್ತು ನಾಡಿ ತಿಕ್ಕಿಜಿ ಯಾನ್ ಪೂರದೆತ್ತು ಪಾಡಿ ಅವು ಒಂದು ಎತ್ತಿಜಿ ಟಾಟೆ ಚುಡುಮ ಬಾಯ ಬಪ್ಪ ಅವೇ ಅವು ಇತ್ತು ದೆಪ್ಪು ಇಂದು ರಪ್ಪರ್ ದೆಪ್ಪು ಬೇಕು ಪೂದು ಅವು ಇತ್ತು ಹಂಗೆ ಅವು ಬರ್ಸದಿತ್ತೆ ಬರ್ಸಗೆ ದೊಮ್ಮಗೂ ಸಾಕಪ್ಪ ಮತ್ತೆ ಅವು ಕುಜಲ್ ಬರ ರಾಪುಂಡು ಐಕಿ ಹಾಂ ಬಾಯ್ ನಿಕ್ಕಲೇಗ ಕೊಡೆ ಇಜ್ಜಿಂದಿತ್ತೆ ಮಾಮಿಡಲ್ ಕಲೆಟಿ ಮಲ್ತು ಬರ್ತೀನಿ ಬೊಕ್ಕೆ ಹೆಂಚಿನ ಇದು ಈ ದಿನ ಅಲ್ಪ ಇಲ್ಲಾಡಿ ಈ ದಿನ ವಸ್ತು ಇಪ್ಪುಜಿ ಸೊ ಕೊಡೆ ಪಸಂದ್ ಮತ್ತೆ ಬ್ಯಾಗ್ ಹಿಡ್ದಿತ್ತೆ ನೆಕ್ಸ್ಟ್ ದೊಮ್ಮು ಮಾರೆ ದೊಮ್ಮುಡಿ ಹಿಂಗೆ ಪೋರೆ ಪುಜಿ ಅದಕ್ಕೋಸ್ಕರ ಮೊರಣಿ ಆತೇನು ದೇತಿ ದೀನ ಓಲು ಬಾಡ್ರಿಜ್ ಮಿತ್ತು ಬೋರ್ಡ್ ಬಂದು ಪಕ್ಕದ ನೈಜ್ ಪಕ್ಕ ಅವಲ್ಲೇ ಇತ್ತು ನಿಂಗೆ ಯಾನೇ ಸಮಾನ ಅಂತ ಇಪ್ಪಿಚ್ಚಿ ಸೊ ಪೋಯ್ ಇಲ್ಲಿತ ದಿನ ಟೀನಪ್ಪು ನೀನು ಗೊತ್ತು ಮಸ್ತ್ ಪುಡಿಗೆ ಅವನು ಬಿ ಸ್ಟ್ರಾಂಗ್ ಓಕೆ ಬಿ ಸ್ಟ್ರಾಂಗ್ ಗೌತಮಿ ಬಿ ಸ್ಟ್ರಾಂಗ್ ನಿಂಗೆ ಯಾನೇ ಸಮಾಧಾನ ನೋಡಾಡತ್ತಿ ಏರ್ಲಿಚ್ಚಿ ಸೊ ಪೋಯ್ ಅಲ್ಪ ಏತ್ ಲಾಗ್ ಬಂದು ಬರಪ್ಪು ನಿಂಗೆ ಗೊತ್ತಿಜ್ಜಿ ಐಕೆ ಮೂಲೆ ಲಾಗ್ ಬರ್ತದಲ್ಲೇ ಅಂಡ್ ಮುಲ್ತುರ್ದು ಅವಳು ಇಲ್ಲಿ ಮುಲ್ಪರ್ದು ಮುಲ್ಪ ಬಂದಂಗನೆ ಸೇಂಕೊಂದುಲ್ಲೆ ನಿಧಾನ ಪೋಪೆ ನಿಂಗೆ ರೆಡ್ಡರಿಕ್ ಮಜ್ಜಿಗಂಟದಿಲ್ಲ ಅವಳು ಇತ್ತಂಡಿ ಅವು ನಿಧಾನ ಪೋಪೆ ನಾನು ಸೇಂಕೊಂದು ಪೋಪಿ ಬೋಕ ಹಿಂಗೆ ಸಾಕಾಪ ಗೈಸ್ ಕಲ್ಬೋದು ಆಪ್ಚಿ ಬೋಕಪ್ಪೋದು ಲಾಗಿನ್ ಕಂಟಿನ್ಯೂ ಮಲ್ಪುವೆ ಸೊ ರಬ್ಬರ್ ಮುಲ್ಬಾರ್ದು ಅವೇನು ಅಲ್ಪ ಓದ್ಬೇಕು ತಿಪ್ಪುವೆ ದೇಪಂಡ ಪೂಜಲ್ ಪೂರ ರಾಪಣ ಇಕ್ಕೆ ಓಕೆ ಸೊ ಅಡಿಬೋದು
ಕಂಟಿನ್ಯೂ ಮಲ್ಪುವೆ. ಬಾಯ್. ಇಂದು ಮಹಾವೀರ ಜಯಂತಿ. ಇಂದು ಮಹಾವೀರ ಜಯಂತಿ. ಸೊ ಗಾಯ್ಸ್ ಇತ್ತೆ ವಾಪಸ್ ಬಟ್ಟೆಯಾನ ಮಸ್ತ್ ಖುಷಿ ಅಂಡು ಮಸ್ತ್ ದಿನ ಎನ್ನ ಡ್ರೀಮ್ ಇತ್ತನ ಕಂಪ್ಲೀಟ್ ಅಂಡು. ಸೊ ಕರಾವಳಿ ನಾಡಿ ಯೂಟ್ಯೂಬ್ ಚಾನಲ್ ಪಂದು ನ್ಯೂಸ್ ದ. ಸೊ ನಿಗಲ್ಲ ಪೋದು ಸಬ್ಸ್ಕ್ರೈಬ್ ಆಂಡ ನಿಕ್ಲಿಗೆ ಅಪ್ಪಗಪ್ಪಕ್ಕ ಆ ಚಾನಲ್ ಬರ್ಪ ಈ ಚಾನಲ್ ಇಪ್ಪುವೆ. ಸೊ ಎಂಕ್ ಟೈಮ್ ತಿಕ್ಕನಾಗ ಪೋಪೇನ ಟೈಮ್ ತಿಕ್ಕನಾಗ ಈ ಬೇಲೆಗೆ ಪೋಪೆ ಅಂಚದ ಐಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಲು ಎನ್ನ ಡ್ರೀಮ್ಸ್ ಮಸ್ತ್ ದಿನ ಇತ್ತಿನ ಕಂಪ್ಲೀಟ್ ಮಲ್ದಿರು ಕರಾವಳಿ ನಾಡಿ ಚಾನಲ್ ದಕ್ಕಲು ನಿಕ್ಲಿಗೆ ನಾನು ತೋಡುಂಡ ಐಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನು ಅಪ್ಪಗಪ್ಪ ನಿಕ್ಲಿಗೆ ತೋಚುವೆ ಅಪ್ಪಗಪ್ಪಗ ನ್ಯೂಸ್ ಯಾನ್ ಆ್ಯಂಕರಿಂಗ್ ಮಲ್ಪ. ಸೊ ಅವೆಂದ ನಿಗಲು ತೂದು ಸಪೋರ್ಟ್ ಮಲ್ಪಲೆ ಮಸ್ತ್ ರೇಟಿಗೆ ತೊಂಡೆ ಯಾನಂತೂ ಏತು ಸ್ಟಾರ್ಟಿಂಗ್ ಆಯ್ನೆ ಇಚ್ಚಿ ಬಡ ಫಸ್ಟ್ ಅತ್ತ ಯಾನು ಕ್ಯಾಮರಾ ಫೇಸ್ ಮಲ್ಪುನೆ ಮೊಬೈಲ್ ಮಸ್ತ್ ಫೇಸ್ ಮಲ್ದೆ ಅಂಡ ಯಾನ್ ಪನ್ಪುನಲ್ಲಿ ಕಡೆ ಯಾನು ಉಂತಂಡಲ ಮೊಬೈಲ್ ಫೇಸ್ ಮಲ್ತದೆ ಇಂಕ ಗೊತ್ತುಂಡು ಅಂಡ ಫಸ್ಟ್ ಟೈಮ್ ಬೇತಕ್ಲಿ ಬತ್ನಗಲೇಗ ಫುಲ್ ಉಂದಾಪಿರು ಅಂಚದು ಬೊಕ್ಕ ಫುಲ್ಲು ದಾದಲ ಒಂದು ಫ್ಯಾನ್ ಗೀನು ಲೈಟ್ ಪುರದ ಇಪ್ಪುಜತ್ತ ಅಂಚದು ಫುಲ್ ಸ್ವೆಟ್ ಆದಿತ್ತೆ ಒಂದು 5-10 ಸರಿ ರೀಟೆಕ್ಗೆ ತೊಂದೆ ನಂದು ಫಸ್ಟ್ ಟೈಮ್ ಆಯ್ತು ಅಂಚದು ಸರ್ಲ ಪಂಡೇರು ಇಸೋಕೆ ಮಲ್ಲ ಇಜ್ಜಿ ಫಸ್ಟ್ ಟೈಮ್ ಆಯ್ತದ ಅಲ್ಲ ಅಪ್ಪುಜಿ ಬಂದು ಅಗಲ ಸಪೋರ್ಟ್ ಮಂತ್ನಿಟ್ಟು ಬೊಕ್ಕ ಲಾಸ್ಟ್ ಒಂಜಿ ಲಾಯ್ಕಡು ಪಂಡೆ ಬೊಕ್ಕ ಏನು ಅನ್ಪಂಡ ಫಸ್ಟ್ಗೆ ಆತ ಪಂತೆ ಆರ ಕ್ಯಾಮ್ರಾಮ್ಯಾನ್ ಅಣ್ಣ ಏನು ಮಂದಿರ್ಪಂಡ ಆಡಿಯೋನೇ ಆನ್ ಮಲ್ದಿದ್ದೀರು ವೀಡಿಯೋ ಆನ್ ಮಲ್ದಿರು. ಸೊ ಅಂಚದು ಮಲ್ಲಿಜ್ ಬಂದು ಎಂಕಲ ಒಂಜಿ ಖುಷಿ ಅಂಡು ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಟ್ಟಿಜ್ಜಿ ಏನು ಇಟ್ಟು ದುಂಬು ಮೈಲ್ತಿನೈಟ್ ಬೊಕ್ಕ ಕೂಡ ರೀಟೆಗ್ಗೆ ತೊಗೊಂಡು ನೆಕ್ಸ್ಟ್ ಫೈನಲಿ ಲೈಕ್ ಮಲ್ತೆ ತೂಕ ಅವು ಏಪ ರಿಲೀಸ್ ಆಪುಡು ಏಪ ಎಡಿಟಿಂಗ್ ಆಪುಡು ಗೊತ್ತಿಜ್ಜಿ ಎಡಿಟಿಂಗ್ ಆಗಿ ಕೂಡಲೇ ನಿಕ್ಲಿ ನೋಟಿಲ್ಲ ಏನು ಶೇರ್ ಮಲ್ಪೆ. ಸೊ ಶೇರ್ ಮಲ್ಪನ ಫುಲ್ ವೀಡಿಯೋ ಬಿಡುಂದ ನಿಕ್ಲಿಗೆ ಕರಾವಳಿ ನಾಡಿ ಯೂಟ್ಯೂಬ್ ಚಾನಲ್ಗೆ ಪೋತೂಲೆ. ಸೊ ಎನ್ನೈಟ್ದಾಲ ನಿಕ್ಲಿಗೆ ಆತ ಪಂಡ ಆಪುಜಿ. ಸೊ ನಿಂಗೆ ಅಲ್ಪಲ ಪೋತೂಲೆ ನಾನು ನಿಕ್ಲಿಗೆ ಮೆನ್ಷನ್ ಮಲ್ಪ ಈ ಯೂಟ್ಯೂಬ್ಡು ಈ ಲಾಗ್ ಮೆನ್ಷನ್ ಮಲ್ತಿಪ್ಪ ಚೆಕ್ ಮಲ್ಪೊಲಿ. ಸೊ ಮಸ್ತ್ ದಿನ ಡ್ರೀಮ್ ಕಂಪ್ಲೀಟ್ ಆ್ಯಂಡ್ ಯಾನಂತ ಈ ನೆಮ್ಮದಿ ಜಿಪ್ಪುವಪ್ಪ ಮಸ್ತ್ ದಿನ ಟಾಸ್ ಇತ್ತಂಡೆ ನಾನು ಆಪುಂಡ ಇಜ್ಜನೆ ಎಂದಿದ್ದೆ. ಸೊ ಕರಾವಳಿ ನಾಡಿ ಚಾನಲ್ ಇಂಕ್ ಅವಕಾಶ ಮಂತು ಕೊಡ್ತಾನೆ ಇಂಕಂದತ್ತು ಮಸ್ತ್ ಹೊಸ ಪ್ರತಿಭೆನಕ್ಲಿಗೆ ಅವಕಾಶ ಮಂತು ಕೊಡ್ತೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ಇನ್ನಿತ್ತ ಲಾಗ್ನ ಇಡಿಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಏರ್ ಮತ್ತು ಹಿಂಗೆ ಸಪೋರ್ಟ್ ಮಾಡಿದಾರು. ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಪುರ ಆಶೆ ಇಡು ನಿಗಲ ಆಶೀರ್ವಾದರು ಬೇಗ ಇಂಕ ಬೇಲೆ ತಿಕ್ಕನು. ಸೊ ಈ ವ್ಲಾಗಿನ ಇಡೀ ಏನು ಮಂತಂದು ಈ ವ್ಲಾಗಿನ ನಾನು ಇಡಿಗೆ ಏನು ಮಂತಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.